Hello guys, welcome back to my YouTube channel. So ಇನಿ ಎಂಕಲ್ ಪುದೀನದ ಚಟ್ನಿ ಚಟ್ನಿ. Hello guys, welcome back to my YouTube channel. So ಇನಿ ಎಂಕಲ್ ಪುದೀನದ ಜ್ಯೂಸ್ ಮಂತೊಂದುಲ್ಲ, ಅವೆಂಚ ಮನ್ಪುನಿ ತೂಕ. ಅವೆರ್ದು ಎಂಕ್ಲ ಚಾನಲ್ಗೆ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಇತ್ತೆ ಪುದೀನದ ಜ್ಯೂಸ್ ಎಂಚ ಮನ್ಪುನಿ ಬಂದು ತೂಕ. ಇತ್ತೆ ನಮ್ಮ ಪುದೀನದ ಜ್ಯೂಸ್ ಮನ್ಪರೆ ರೆಡಿ ಆತೇರು, ತೂಕ ಎಂಚ ಮನ್ಪುನಿ ಪಂದು. ನಮ್ಮೆತ್ತೆ ಪುದೀನ ಜ್ಯೂಸುಗು ಪುದೀನ ದೇತೊಂದ, ಬೊಕ ಲಿಂಬೆ ರಸ ದೇತೊಂದ, ಸಕ್ಕರೆ ಪೊಡಿ ಮಂತ್ ದೀತ. ಸಕ್ಕರೆ ಇಂಚಲ ಪಾಡೊಲಿ, ಎಂಕುಲು ಪೊಡಿ ಮಂತ್ ದೀತ. ಬೊಕ ಐಸ್ ದೆತ್ತ್ ದೀತ. ಇತ್ತೆ ಎಂಚ ಮನ್ಪುನು ತೂಕ. ಒಂಜಿ ಪುಂಡಿದಾತ್ ಉಂದು ದೇತೊಂದ, ಫುಲ್ ಕ್ಲೀನ್ ಮಂತ್ ದೀತ. ಉಂದೆತ ನೀರೇನು ಪುದೀನದ ಐಕ್ ಲಿಂಬೆ ರಸ ಪಾಡೊಂದುಲ್ಲ, ಬೊಕ ಐಸ್ಲ ಪಾಡೊಂದ, ಬೊಕ ಸಕ್ಕರೆ ಏತ್ ಬೋಡು ಪಂತುದು ಪಾಡುಗ. ಫಸ್ಟ್ ಮಿಕ್ಸಿ ಪಾಡುಗ. ಇತ್ತೆ ಫುಲ್ಲು ಸೋಕು నేను ಅರಿಪುಗ. ಪುದೀನ ಜ್ಯೂಸ್ ರೆಡಿ ಆಂಡ್, ತೂಕ ಗ್ಲಾಸ್ ಪಾಡ್ಗ. ಇತ್ತೆ ಈ ಬೇಸಿಗೆ ಕಾಲ ಗೆಡ್ಡೆ ನಮ್ಮ ಅಂಗಡಿ ಕಂತದಿಂಚ ಜ್ಯೂಸ್ ಪರ್ಪುನೆಗ್ ಹೆಲ್ತ್ಗ್ಲ ಎಡ್ಡೆ ಜ್ಯೂಸು. ಇತ್ತೆ ಪುದೀನ ಜ್ಯೂಸು ರೆಡಿ ಆಂಡ್. ಮಸ್ತ್ ಎಡ್ಡೆ ಆಪುಂಡು ನಮಕ್. ಈ ದೊಂಬುದಂದೆಕ್ ಪೂರ ಮಸ್ತ್ ಎಡ್ಡೆ ಪುದೀನ ಜ್ಯೂಸ್ ಪಂಡ. ತೂಕ ಇಂಚ ಟೇಸ್ಟ್ ಉಂಡು ಅಂಡದು ಪುದೀನದ. ಮಸ್ತ್ ಎಡ್ಡೆ ಆಪುಂಡು, ಮಸ್ತ್ ಎಡ್ಡೆ ಉಂಡು ಜ್ಯೂಸು. ಎಂಕ್ಲ ವೀಡಿಯೋಗು ಸಪೋರ್ಟ್ ಮನ್ಪುಲೆ ಮಸ್ತ್. ಎಂಕ್ಲ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ಅಂಚನೆ ಶೇರ್ ಮನ್ಪುಲೆ.